ಏರೆಗಾಣಲ ಕೋರಿ ಮನ್ಪರೆ ಬೊಕ್ಕ ಕೋರಿನ ಕ್ಲೀನ್ ಅಂತ ಕೊರ್ರೆ ಮತ್ತೆ ಜನ ಬೋಡಿತ್ತನಲ್ಲ ಈ ಜನನ ಕಾಂಟ್ಯಾಕ್ಟ್ ಅನ್ಸು ಕುಲ್ಲುಗ కొంచెం బల్లే గాల బరంద ಕೆರ್ಮಾರಿ ಗ್ರೂಪ್ ಮಾತೆರ್ಲ ಎನ್ನೀರು ಗಡಿ ಗಡಿ ಮೂಲ ಅಮ್ಮ ನಿಲ್ಲಡೆ ದಾನೆ ಅಂದು ಚಿಕನ್ ಚಿಕನ್ ಚಿಕನ್ಗೆ ಮಾತ ಸಾಮಾನು ಮಾತ ಪೊತ್ತುದಾಂಡು ಮುಂಚಿ ಪೊತ್ತುದಾಂಡ ನಾನೈತೆ ಗ್ರೈಂಡ್ ಮಾಡ್ಕೊಡು ಚಿಕನ್ ಗ್ರೇವಿ ಮನ್ಪುನಂತ ಏರೆಗಾಣಲ ಕೋರಿ ಮನ್ಪರೆ ಬೊಕ್ಕ ಕೋರಿನ ಕ್ಲೀನ್ ಅಂತ ಕೊರ್ರೆ ಮತ್ತೆ ಜನ ಬೋಡಿತ್ತನಲ್ಲ ಈ ಜನನ ಕಾಂಟ್ಯಾಕ್ಟ್ ಅನ್ಸು ಅತ್ತು ತಿನ್ನಲಾಕ ಹೆಚ್ಚಿನ ಪೊರ್ಲುದ ಪೊಣ್ಣು ಕೋರಿ ಮನ್ಪುನ ತೀರುತ್ತದೆ ಮೊಲೆಗೆ ಸಾಧಾರಣ ನಮ್ಮ ಯಾನು ಕಜಿಪು ಮಂತಿನ ಹಿಡ್ದು ಬೊಕ್ಕ ಮೊಲೆಗೆ ಆ್ಯಪಲ್ಲ ಮೊಲೆಗೆ ಕೋರಿ ಮನ್ಪುನ ಬೇಲೆ ಕಾಂಟ್ಯಾಕ್ಟ್ ನಂಬರ್ 120 ಎಂಕಲ್ಲ ಓಲ್ಡ್ ಸ್ಟೈಲ್ ಬ್ರಷ್ ದೀಪಿನ ಊರ್ದ ಅಂಗನವಾಡಿ ಪೂರೈತೆ ಹೊಸತೆ ಮೋಲ್ ಕಲ್ದಿನ ಯಾನ್ ಅಂಗನವಾಡಿ ಕಲ್ದಿಜ್ಜಿ ಯಾನ್ ಡೈರೆಕ್ಟ್ ಒಂಜಿನ ಕ್ಲಾಸ್ ಹೈಟ್ ಇತ್ತೆ ಮಾಡದು ಮೋಲ್ ಕಲ್ದಿನ ಅಂಗನವಾಡಿ ಇಂಚು ಫಸ್ಟ್ ಅಂಗನವಾಡಿ ಇಲ್ಲಾಡಿತ್ತಿನ ತರ್ನ ಟೀಚರ್ನ ಇಲ್ಲಾಡ್ ಮಂತು ಅಂತೀನಿ ಬೊಕ್ಕ ಎಂದು ಅಂಗನವಾಡಿ ಅನಿತ್ತೆ ಬಾರಿ ಶೋಕ ಆತನ ಕಂಪೌಂಡ್ ಮಾತ್ರ ಪ್ರಾರ್ಥಿನಲತ ಇಲ್ಲತ ಫಸ್ಟ್ ಮೂಲ್ ಕಲ್ದಿನತ ಮುಲ್ಪ ಏತ್ ಸತಿ ಬತ್ತಿನಲ್ಲಿ ಇಜಿನೆಲ್ಲ ಬೋರ್ ಆಗ್ತದೆ ದುಂಬು ಮಾತ ಬಾರಿ ಶೋಕ್ ಇತ್ತು ನತ ಕರಂಡೆ ಪುಲಿ ಮಾತ ಮುಲ್ಪ ಮಾತ ಕೊನೊಂದಿತ್ತು ಇಲ್ಲಿ ಅಲ್ಪ ಸಾದಿತ್ತಿ ಇದು ಮತ್ತೆ ಇಲ್ಲ ಮತ್ತೆ ಇಚ್ಚಾಂಡಪ್ಪ ದುಂಬು ಈ ಬರೆ ಮುಟ ರೋಡ್ ಇತ್ತೀನಿ ಗುಡ್ಡ ಎತ್ತಿನದ ಫುಲ್ ಗುಡ್ಡ ಎತ್ತೀನಿ ಅಲ್ಪ ಮೂಲೆಡೊಂಜಿ ರೋಡ್ ಇತ್ತೀನಿ ನಮ್ಮ ಇಟ್ಟಿಡ್ದ ಅದು ಬರ್ತದೆ ಮುಲ್ಪ ಕರಂಡೆ ಪುಲಿ ಕಜ್ಜಾರೆ ಹೋಗ್ತೀನಿ ಕರಂಡೆ ಪುಲಿ ಬೊಕ್ಕ ಕುಂಟಾಲ್ ಬಾರ್ದು ಮಾತ ಮುಲ್ಪ ಎತ್ತು ಏರ್ ಮಾತ ಬೈದಿನ್ ನಮ್ಮ ಹಾಯ್ ಬಲ್ಲೆ ಮಾತೆಲ್ಲ ವಾ 3 ಜನ ಒತ್ತಿ ಮಿಸ್ ಆಯಲ್ಲ ವಾವ್ ನೆಟ್ಟೆ ಗಾರ್ಡನ್ ಮತ್ತೆ ಬಾರಿ ಶೋಕ್ ಮಂದಿರ ಆಡ ತಿರ್ತು ಮುಟ ಪೋಪಿನ ಇಟ್ಟಿಲ್ಲ ತಿರ್ತುಕೊಂಡ ಮಿತ್ತು ಬರ್ತಿನ ಬಂಗೊಂಡು ಹೋಡಿಗೆ ಹಾಕಣ ತಿರ್ತುಡ್ದಾಲೆ ಜಿಂಚೆನೆ ಗುಡ್ಡೆನೆ ತೂಡಾತೆ ಇಂಚೆನೆ ಗುಡ್ಡೆನೆ ತೂವೊಂದು ಪೋಡಾತೆ ಮೂಲೊಂಜಿ ಇಲ್ಲೊಂದು ಲಾಸ್ಟ್ ಇಲ್ಲು ಬೊಕ್ಕ ತಿರ್ತು ಮಸ್ತ್ ನಡತ್ತು ಬೊಕ್ಕ ಅಲ್ಪ ಒಂಜಿ ಇಲ್ಲು ತಿಕ್ಕು ಅಲ್ಪ ಮಾತು ಇಲ್ಲು ತಿಕ್ಕು ಮಂಚು ತುಜಪಲಗೆ ಗುಡ್ಡೆನ್ ತುಜಪಲ ಹೋಯ್ತು ತಿಕ್ಕು ಸಾದಿನ ತುಜಪಲ ಇಂಚ ಸಾದಿನ ಒಂದು ನನ್ನೆಲ್ಲ ಮಸ್ತ್ ತಿರ್ತು ಮುಟ ಪೋಡು ಅಡೆ ಮುಟ ಪೋನಾಗ ಎಂಕ್ಲೆ ಬಚ್ಚು ಇನ್ನು ತಿರ್ತು ಪೋನಾಗ ಗೊತ್ತಾಪುಜಿ ಅಪ್ಪು ಮಿತ್ತು ಬನ್ನಾಗ ಆಪುಜಿ ಬರ್ರೆ ಪೆಟ್ರೋಲ್ ಯಾವ್ಜಿ ಒಯ್ಪುಜಿ ಮಿತ್ತು ಪಿಕಪ್ ಅಡೆಗೆ ಡ್ಯಾನ್ಸ್ ಅನ್ಪೆ ಪ್ರಾರ್ಥಿ ಉಲ್ತಾನೆ ಕರೆಕ್ಟ್ ತಿರ್ತು ಮಟ್ಟ ಪೋಪಿನ ಯಾಪಾಂಡ್ಲು ಬ್ಲಾಗ್ ಪಾಡ್ವ್ಯಾನ್ ಅಲ್ತ ಮತ್ತ ವ್ಯೂ ಮತ್ತ ಬಾರಿ ಶೋಕ್ ಉಂಟು ತುಯ್ಯರೆ ಇತ್ತ ಪೋಡ್ ಗ್ಯಾಪ್ 3 ಜನ ಕತ್ತಲಲ್ಲಾಂಡ್ ಏತಾಂಡ್ ಕಾಲ್ಕ ಮೇಲ್ ಮುಟ್ಟಾಡಾದನತ ಕತ್ತಲಾಂಡ್ ಪೋಡ್ ಗ್ಯಾಪ್ ಪೋಯರ್ ಅಂಚ ಇನಿ ಈತೆಟೆ ಸುಧಾರ್ಪುಗ ನಮ ಈತೆಟೆ ಸುಧಾರ್ಪುನಂದು ನನವರ ಮೇನಿ ಐತೆ ಪ್ರಾಪರ್ ತಿರ್ತು ಮುಟ ಪೋಪಿನತ ಬತ್ತಿನೇ 2-3 ಸತಿ ಟ್ರೈ ಮಂತೆ ಮುಲ್ತ ವೀಡಿಯೋ ದೆಪ್ಪೊಡು ತಿರ್ತು ಮಟ ಪೋಯ್ ನಾನು 3 ಸತಿಲ ಫ್ಲಾಪ್ ಅಣ್ಣ ನಾನು 4ನೇ ಸತಿ ಅಟೆಂಡ್ ಮಂತಿನ ಸಕ್ಸಸ್ ಆಂಡ ಯಾವ ಓಕೆ ಮುಲ್ಪ ಕುಲ್ಲುಗ ಮುಲ್ಪದಲ್ಲ ಬಲ್ಲೆ ಗಾಲ ಬರಂದ ಕೆರ್ಮಾರಿ ಗ್ರೂಪ್ ಮುಲ್ಪ ಮತ್ತೆ ಕ್ಲೀನ್ ಅವನೊಂದು ದಾದು ಮೂಲ ಮತ್ತೆ ಜಾಗ ಮತ್ತೆ ಸೇಲಾಂಡ ಇದು ಮಾತ ನನ್ನ ಇಂಚೆನೆ ವೀಡಿಯೋಡು ಫೋಟೋಟು ತೂವೋಡಾತೆ ನನ್ನದು ಜೋಕು
ಆತ ನನ್ನ ಜಾಗ ಸೇಲ ಆವತ್ತ ಕಣ್ಣು ತುಂಬಾ ತೂಲ ಇಲ್ಲ ಅಂದ ಪ್ರಾರ್ಥಿ ಇತ್ತೇನೆ ಪೂರ ತೂಲ ನಾನು ಎಂಕಲ್ಲಕ ಮಲ್ಲಾನಾಗ ನಿಕ್ನು ಮಾತು ತೀಯರ ದಿಕ್ಕುಜಿ ಪೂರ ಇಲ್ಲ ನಮ್ಮ ಪನ್ಲಕನಿ ಅಂಚೆತ್ತು ನಿಂಚೆತ್ತನು ಅಂದು ಮೋಲ್ದು ನನ್ನ ಪಣವಾದ ಇಜಿನಲ್ಲ ಪ್ರಾರ್ಥಿ ಪೂರ ರಪರಪ ತೂಲ ಪೂರ ಸ್ಕ್ಯಾನ್ ಮಂತದ್ದು ಪೂರ ಮೆಮೊರಿ ಸ್ಟೋರೇಜ್ ಮಂತಿಲ್ಲ. ಹಲೋ ಫ್ರೆಂಡ್ಸ್, ಹಾಂ ಪೂಜಕ್ಕನ ಚಾನಲ್ ಸಬ್ಸ್ಕ್ರೈಬ್ ಉಪ್ಪಡು ನಿನ್ನ ಆ ಪಾತ್ರ ಕಾಣಲ್ಲ ಎಂಕ್ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಬಕ್ಕ ಯೋಚನೆ ಅಂತಂದಿಲ್ಲ ದಾದೆಯಾ ಆತೇನಾ ಸಪೋರ್ಟ್ ಮನ್ಪ್ಲೆ ಇಂಚೆನೆ ಎಂಕಲ ವಿಡಿಯೋನು ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮಾಡ್ಲೆ ಇಂಚೆನೆ ಎಂಕಲ ವಿಡಿಯೋನು ಶೇರ್ ಮನ್ಪ್ಲೆ. ಥ್ಯಾಂಕ್ ಯು, ಬಾಯ್. ಕನ ಥ್ಯಾಂಕ್ ಯು, ಬಾಯ್. ಪೂರ ಅನ್ನಷ್ಟು ಡ್ರೆಸ್ ಡೇ ಬರುತ್ತಲ್ಲ ಅಲ್ಲೇ ಪಂಡ್ರ ನಾಚಿಗೆ ಹಾಕ್ಬಿಡು ಆಲ್ ಐ ನೀಡ್ ಲವ್ ಅಂಡ್ ವೈಫೈ ನಮಕ್ ಆಲ್ ಐ ನೀಡ್ ಲವ್ ನಮ್ಮ ಚಾನಲ್ ಮೋಸ್ಟ್ ಬೋರ್ಡ್ ತಿನ್ನಂದು ಪೋಡಿ ಗ್ಯಾಪುಂಡು ಪನೊಂದು ಅಲ್ಪ ಸುರು ಕೊಡ್ತಾ ಡೌನ್ ಜಪ್ಪುನಾಗ ಪೋಡಿ ಗ್ಯಾಪುಂಡು ಪನೊಂದು ಅಲ್ಲಿ ಓಡೆ ಮುಟ್ಟ ನಡ್ತೊಂಬತ್ತ ದೇ ಅಲ್ಪ ಮತ ಗುಂಡಿಜ್ಜಾಡು ಅಲ್ಪ ಮತ ದೊಡ್ಡ ನೊಪ್ಪಿ ಮತ ಕನಕನ ಅಂತಿದ್ದಾರೆ ತೀರ್ಥದ್ದು ಯಾನಿತ್ತೊಂದು ವ್ಯೂ ತೋಜಿಪಾವೆ ಎಂಚ ಉಂಡೆ ಅಂದ್ ಕಮೆಂಟ್ ಮಾಡ್ಕೊಡ್ಲಿ ತೂಲೆ ಮುಲ್ಪ ಲೆಕ್ಕದಿಲ್ಲ ಮೂಲೊಂಜಿಲ್ಲ ಬಕ್ಕ ಒಂಚೂರು ಆಕಾರ ಬೋಡ ಅಲ್ಪ ಒಂಜಿಲ್ಲ ಅಂಚ ಲೆಕ್ಕಲ್ಲ ಇತ್ತೆ ಅವಳು ಜಾಗ ಮತ್ತೆ ಸೇಲಾದು ಇಲ್ಲ ಮತ್ತೆ ಇತ್ತ ಮತ್ತೆ ರೋಡ್ ರೋಡ್ ಆತ್ ಮತ್ತೆ ಅಕಡೆ ಇಲ್ಲದಕ್ಕ ನಮ್ಮ ತೂವ ಇರತ್ತೆ ಮಕ್ಕಳು ಅದ ಅಂತ ಈಗ ಶೋಕುಂಡತ ಫೋಟೋ ಶೂಟಿಗೆ ಮಾತ್ರ ಸೂಪರ್ ಅದ ಭಾರಿ ಶೋಕ್ ತೋಜಿ ಮನೆಲ್ಲ ಡೌನು ಫೈರ್ ಉಂಟು ರೋಡಲ್ಲಿ ಇತ್ತೆ ಬತ್ತಿನ ಮಾತ್ರ ತಿರ್ತಬೋದು ಬಕ್ಕ ಮಾರ್ಗದ ಅಂಚಿ ಮುಟ್ತಬೋದು ಸಿಟೌಟ್ ಹಿಡಿತ ಕುಲೋಂದನಿಗೆ ನನ್ನ ಬ್ಲಾಗ್ ಎಂಡ್ ಮನ್ಪೋಡ ತೈಕ್ ಬಕ್ಕ ಮಾತೆರ್ಲೆನ್ನಿರ್ ಗಡಿ ಮೂಲ ಅಮ್ಮನಿಲ್ಲಡೆ ದಾನೆ ಅಂದು ಇತ್ತೆ ಬರ್ಪಿನಿ ಯಾನ ಅಮ್ಮನಿಲ್ಲಡೆ ದಾಯ ಬಂಡ ಅವಳಿತ್ತುನ ದಾಲೇಜ್ ಖಾಲಿ ಅಂಜಿ ಇಲ್ಲಿಲ್ಲ ಯಾನ್ ಅಡಿಪುನ వచ్చిన ಕಜೀಫ್ ಮನ್ಪುನ ಜೆಪ್ಪುನ ಲಕ್ಕುನ ಆತೆ ಜೊಜಿ ಪೋಡಾಪುಡು ನಿಕ್ಲೆಗ್ಲ ಒಂಜಿ ಇಂಟ್ರೆಸ್ಟ್ ಬರೋಡತೆ ಎಡ್ಡೆ ಕಂಟೆಂಟ್ ಬೋಡಾಡೆ ನಿಂಚ ಮಾತ ಬರೋಡೆ ಆಪುಡು ಬೊಕ್ಕ ಅವಳ ಹೊರ್ತಿ ಗುರು ಆಪುಡು ಇಡೆ ಬತ್ತನ ಒಂಚೂರು ಮೈಂಡ್ ಖುಷಿ ಆಪುಂಡು ಜೋಕುಲು ಮಾತ ಉಪ್ಪು ಬರತ್ತೆ ಗೊಬ್ಬೊಂದು ಪತ್ತೊಂದು ಮಸ್ತ್ ಜನ ಉಪ್ಪೇರು ಮುಲ್ಪ ಕೈತಲ್ ಇಲ್ಲ ಮಾತ ಅಂಚ ಆಬ್ವಿಯಸ್ಲಿ ಮಾತೆರೆಗ್ಲ ಮದ್ಮೆ ಬೊಕ್ಕ ಅಪ್ಪೆಲ್ಲ ಬರ್ಪಿನ ಮಂಡ ವಾಪುನ್ನುಲೆಗ್ಲ ಇಷ್ಟನೇ ಬೊಕ್ಕ ಇಡೈತೆ ಮಾತೆರ್ಲೆನ್ನೇರು ಗಡಿ ಬತ್ತದ ಮೂಲು ಅಮ್ಮನಿಲ್ಲಡೆ ವೀಡಿಯೋ ಮಂತೊಂದುಲ್ಲ ಅಂದು ದಯಬಂಡೆ ಬರ್ಪಿನಿ ವೀಡಿಯೋಗೋಸ್ಕರ ಐತೆ ಯೂಟ್ಯೂಬ್ ಮಂತ್ನಿ ಹಿಡ್ದಕ್ಕ ಬರೋಡೆ ಆ್ಯಪುಡು ಮೂಲೊಂಜಿ ಹೊಸತ್ತು ಬಿನ್ನೇರು ವೈದ್ಯರು ಒಂದು ನಿಮಿಷ. ಹಲೋ ಏರ್ ಮಾರಂದು ಏನ ನೀ ನಮ್ನೆಡ್ಲೆಪ್ಪುನು ಪನ್ಪಿನ ಹಾಯ್ ಹಲೋ ಏರ್ ಮಾರೈತಿ ನಿನ್ನ ಸುರ್ಪಂಟು ಏರ್ ನೆಪ ಜಿಂಕನ್ ಪನ್ಪಿನ ಅದನ್ನು ಹಾಯ್ ಪನ್ ಹಾಂ ಆಯ್ತು ಅಮ್ಮೇರು ಬರ್ತೀರ ಅಮ್ಮೇರು ಐಕೆ ಪೋಡ್ದು ಬಲ್ತಿನ ಅಂಚ ರಾಮಾಯಣ ಉದ್ದಾಂಡು ನಾನು ಈ ಬ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಯಾನ್ ಒಂಜ ಪಾರ್ಟ್ 1 ಪಾರ್ಟ್ 2 ಇಜಿನ ಲಾಂಗ್ ವೀಡಿಯೋಡೆ ಪಾಡುವೆ ಎಂಚಿನ ಪಂಡದ ಎಡಿಟ್ ಮನ್ಪುನ ಗೊತ್ತಾಪುಡು ಐಟ್ ನಾನು ಎಡಿಟ್ ಮನ್ಪುನಗೆ ಏತ್ ಡಿಲೀಟ್ ಮನ್ಪೊಡು ಏತ್ ಕಟ್ ಮನ್ಪೊಡು ಏತ್ ಕ್ರಾಪ್ ಮನ್ಪೊಡು ಮಸ್ತ್ ಉಪ್ಪುಂಡು ಬೇಲೆ. ಓಕೆ ನಾನೆತ್ತೆ ಗಂಟೆ ತಂಡ್ರಜ್ಜ ಏಲರೆ ಕರೀಡು ಕಾಂಡೆ ಕಟೀಲು ಬೋದು ಅಲ್ಲಿ ತಿರ್ದು ಅಮ್ಮನಿಲ್ಲ ಬತ್ತದು
ಮುಲ್ಪ ಯಾನ್ ಬೈದೆ ಬಡ್ದು ಕೊಕ್ಕ ಮಂದಿರು ಕಜಿಪಾತನ್ ತೋಜೋಡು ಅಮ್ಮ ಕಜಿಪಾತನತೆ ಆಂಡತೆ ನಾನೈತೆ ಕೊಕ್ಕ ಕೆಂಚಾತನ್ ಬಂದು ಟೇಸ್ಟ್ ಮನ್ಪೊಡು ನಾನು ಕೋರಿ ತಿನ್ಪೆ ನಾನು ಈ ಬ್ಲಾಗ್ನ ಎಂಡ್ ಮನ್ಪೆ ಬಾಯ್ ಟೇಕ್ ಕೇರ್.